ಎನ್ನ ದುಂಬುದ ವಿಡಿಯೋಡು ಆರಿತ್ತೇರಿ. హలో గైస్, వెల్కమ్ బ్యాక్ టు మై ఛానల్. ఇత్తే ఇంకులు యాండ్ల ఫ్రెండ్ ಉಲ್ಲೆ ಎನ್ನೊಟ್ಟಿ ಇಂಕುಲು ಇತ್ತೆ ಕಂಡದಲ್ಪ ಪೋಂದುಲ್ಲ ನಿಕ್ಲೆಗ್ ಆಲ್ರೆಡಿ ತಮ್ಮೇಲ್ ತೂದು ಗೊತ್ತಾವು ಪೋಯಿ ನಮ್ಮ ಕಂಡದಲ್ಪ ತಿಕ್ಕಗ ರೋಡ್ ಬ್ಲಾಕ್ ಆದ ನೀರು ಫುಲ್ ಆತನು. ರೋಡ್ ತೂವಲಿ ರೋಡ್ ಕಂಡಬಟ್ಟೆ ನೀರುಂಡು. ಇನಿ ಆರ್ತ ನೀರಿಜ್ಜಿ ಮುರನಿ ನೆಟ್ಟೆಲ್ಲ ಜಾಸ್ತಿ ಇತ್ತು ನೀರು. ನೆಟ್ಟು ಗುಂಡಿ ಪುರ ಉಂಡು ಓಡೆ ಉಂಡು ಬಂದ ತೋಜೊಂದಿಜ್ಜಿ. ಗೈಸ್ ನಮ್ಮ ಇತ್ತೆ ಕಂಡದಲ್ಪ ರೀಚ್ ಆಯ ನೆಟ್ಟೆ ಕುಮೇರಿಲ ಉಂಡು ನೆಟ್ಟೆ ತೂವಲಿ ಇಂದು ಪೀರೆದ ದೊಂಪ ನೆಟ್ಟೆ ಎಷ್ಟು ಪೀರೆ ಮಲ್ಪೇರು ನಿಕ್ಲೆ ಬೋಡಿತ್ತಿಂದ ಕಮೆಂಟ್ ಮನ್ಪೊಲೆ ಬೊಕ್ಕ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಇಂದು ತೆಕ್ಕರೆ ಎಲ್ಲೆಲ್ಲದೆ ಉಂಡು ನೆಟ್ಟೆ ತೂಲೆ ಬೆಂಡೆಕಾಯಿದ ಇಲ್ಲ ಪೀರೆ ಉಂಡು. ನಮ್ಮ ಆಲ್ರೆಡಿ ರೀಚ್ ಆಯ ಕಂಡದಲ್ಪ ರೀಚ್ ಆಯ ಅಲ್ಲ ಪೋಯ್ ನಮ್ಮ ಗೈಸ್ ನೆಟ್ಟರ್ದು ತುಯರೆ ವ್ಯೂ ಬಾಡ್ಸೋಕುಂಡು. ಇಂದು ಆಲ್ರೆಡಿ ನೆಟ್ಟ ಬೇಲೆ ಆತನು ನನ್ನ ಒರಿದಿನ ಕಂಡೋಲು ಮಾತ್ರ ಉಲ್ಲ. ನೆಟ್ಟೆ ಇಂಚೆ ಸೈಡ್ ಕಂಗದ ತೋಟ ಉಂಡು. ನೆಟ್ಟೆ ತರಕಾರಿ ಇಲ್ಲ ಮನ್ಪೇರು. ಇಂದು ಕೋಡೆ ದತ್ತು ದಿನ ಟಿಲ್ಲರ್ ಅಡೆನೆ ಅಂತಿದ್ದೇರು. ಅಡೆ ನೇಜಿ ದೆತ್ತೊಂದುಲ್ಲೇರು ತೂವಲಿ. ಗೈಸ್ ನೆಟೆ ಗೊಯ್ಲುಂಡು ಆಜೇಲು ಗೊಯ್ಲುಂಡು ನಿಕ್ಲೇಕೆ ನಾನು ಗೊಯ್ಲು ತೂಪವೆ. ಆ ಗೊಯ್ಲಿಡು ಮೀನುಂಡು. ಮೀನು ನಿಕ್ಲೆ ಇತ್ತೆ ತೂಯರ ಆಪುಜಿ ದಯಪಂಡ ಇತ್ತೆ ನೀರು ಫುಲ್ ಉಂಡು. ನಾನು ಒಂದೇ ಸಮಯ ಬಕ್ಕ ನೀರು ಕಮ್ಮಿ ಅನ್ನಂಗ ತೋಡುದು ಪೂರ ನೀರು ಪೋಪುಂಡು ಅಪ್ಪಗ ಇಟ್ಟು ಮೀನು ಬರ್ಪುಂಡು ಎಲ್ಲೆಲ್ಲ ಮುಗುಡುದ ಕಿಮ್ಮಿ ಪೂರ ಒಪ್ಪುಂಡು. ಗೈಸ್ ನೆಟೆ ಒಂಜಿ ಗೊಯ್ಲುಂಡು ತುಲೆ ಅವು ಕಾರ್ನರ್ದು ಒಂಜಿ ಗೊಯ್ಲುಂಡು. ಇಂದು ಕಂಡೋಲು ಪೂರ ನೆಟೆ ನರ್ತಾಯಿ ಬೊಕ್ಕ ಒಂಜಿ ಗ್ರೀನರಿದ ವ್ಯೂ ಬಾಡ್ಸೋಕುಪ್ಪುಂಡು. ಯಾನ್ ನೆಟೆ ಶಾರ್ಟ್ ವಿಡಿಯೋ ಮಲ್ತೊಂದುಪ್ಪೆ ಇನ್ಸ್ಟಾಗ್ರಾಮ್ಡ್ಲ ವಾಟ್ಸಪ್ಲ ಸ್ಟೇಟಸ್ ಪಾಡುವೆ ಇನ್ಸ್ಟಾಡ್ ಸ್ಟೋರಿ ಪಾಡುವೆ. ನಿಕ್ಕಳು ಇನ್ಸ್ಟಾಡ್ ಫಾಲೋ ಮನ್ಪೊಲಿ. ಇನ್ಸ್ಟಾದ ID ಡಿಸ್ಪ್ಲೇಡ್ ಬರೋಂದುಪ್ಪು ನೆಟೆ ತೂಲಿ ಪರತ್ತೆ ಸಡ್ ನೆಕ್ಕೆ ತೋರ್ಸ ಅದುಪ್ಪು 25 ವರ್ಷ 50 ವರ್ಷ ಆತನ ಗೊತ್ತಿಜ್ಜಿ ಗೈಸ್. ಇನ್ನು ಪರತ್ತೆ ಸಡ್ ಇತ್ತೆತ್ತದ ಸಡ್ ಅವಲಂಜಿ ಉಂಡು ಅವು ನೆಟೆ ತೋಜುಂಡಿಜ್ಜಿ. ಇಂದು ಪರತ್ತೆ ಸಡ್ ನೆಟೆ ತೂಲಿ ಗೊಯ್ಲುಂಡು. ಅವು ನೀರ್ದ ಪಂಪು ಮಸ್ತ್ ಡೀಪ್ ಉಂಡು. ಇತ್ತೆ ತೋಜಿ ನೀರು ಫುಲ್ ಉಂಡು. ಅವು ಗಿಲಿ ಆತ ಗಿಲಿ ಕುಲೊಂದು ಗೈಸ್ ನೆಟೆ ಗಿಲಿ ಮಸ್ತ್ ಉಂಡು.
ಗಿಳಿ ಬಲ್ತುಂಡವು. ತುಲೆ ಗೈಸ್ ನಿಜಿ ಅಲ್ಪ ಅದೆತ್ತೊಂದಿಲ್ಲ ಕಂಡೋಡು ಪೋಯಿರ ಒಂದಿಜ್ಜಿ ಮೇಜಿ ದೆಪ್ಪುನ ನಿಖಿಲ ಊರ್ದ ಇಂಚೆ ಇತ್ತಂದ ಕಮೆಂಟ್ ಮನ್ಪುಲೆ ನಮಾಡೆ ತೂಯರೆ ಬರ್ಪ ಮತ್ತೆ ಫ್ರೆಂಡ್ ಇಲ್ಲ ಅಯ್ಯ ಪನೊಂದಿಲ್ಲ ನಮಾಡೆ ತೂಯರೆ ಪೊಯ್ಗೆ ಇಂದೇ ತೋಡು ಗೈಸ್ ಇಕಡೆ ಗೊಯ್ಲಿದ್ದ ಪಂಡತೆ ನೆಟ್ಟೆ ಮೀನು ಬರ್ಕೊಂಡು ತೋಡು ಸ್ಟ್ರೇಟ್ ಉಂಡು ಎದ್ದು ರೋಡ್ ಬಂದ ನೆಟ್ಟೆರ್ದು ಅಂಚಿ ಕಾರ್ನರ್ ಆದ್ದು ಅಂಚಿ ಸೀದಾ ಪೊಂದು ನೀರು ಹಾಂ ಸುದ್ದೇ ಪೋಪುಂಡತ್ತ ನೀರು ನೆಟ್ಟೆ ತುಲೆ ಗಾಯ್ಸ್ ನೇಜಿದೆ ತಂದಿಲ್ಲರು ನಾನು ಒಂದೇ ಸಮಯ ನಾನು ಒಂಜಿ ವಿಡಿಯೋ ಪಾಡುವೆ ಯೂಟ್ಯೂಬ್ ಅಪ್ಲೋಡ್ ಮಾಡ್ತೇವೆ ಈ ವಿಡಿಯೋ ಲಾದ ಬಂಡ ನೆಟ್ಟೆ ನೇಜಿ ಪೂರ ನಡ್ದೆ ಬೊಕ್ಕ ಒಂಜಿ ಗ್ರೀನರಿ ಬಾರಿ ಸೋಕು ಎನ್ನ ದುಂಬುದ ವಿಡಿಯೋಡು ಆರಿತ್ತೇರಿ ನನೊಂಜಿ ಕುಡೊಂಜಿ ಜನ ಇತ್ತಾರೆ 6ನೇ ಟೆಜ್ಜಿ 6ನೇ ನೇಜಿ ಕಟ್ಟನ ಪೊರ್ಲುತ್ತಾರೆ ಬಾರಿ ಶೋಕುಂಡು ತುಲೆ ನೇಜಿ ಆ ಅವು ಬದನೆ ಬದೈ ನನ್ನಲಾಗಿ ಐದು ಬದನೆ ನನ್ನಲ್ಲ ಆವುಂಡು ಐದು ಬೇಸ್ ಸ್ಟಾರ್ಟ್ ಮಾಡ್ತೀವಿ ಗೈಸ್ ನೆಟ್ಟೆ ಟಿಲ್ಲರ್ ಅದು ನಮ್ಮನ್ನು ತೊಂದಿಲ್ಲ ಮೇರ್ತಿಲ್ಲ ವಿಡಿಯೋ ಬಂದಾಗ ಪೂರ ಬಲ್ಪೇರು ಗೈಸ್ ಆರು ವಿಡಿಯೋ ಗೆಡ್ಡೆ ಪೋಸ್ಟ್ ಕೊರ್ಪೇರಿ ಕೆಲವರ ಪೋಸೆ ಕೊರ್ಪುಜೇರಿ ತೆದುಲೆ ದಾದ ನಮ್ಮನ್ನು ತಂದುಪ್ಪೇರು ಇಂಚಿರ್ದ ಅಂಚು ಬಲಿಪುನು ಇನ್ನು ನೀರು ಇಂಚೆ ಸೈಡ್ ಕಲ್ಪನೆ ಉಂಡ ಅಲ್ಲಿ ನೀರು ಬರೋನುಂಡು ತುಲೆ ನೆಟ್ ಒಂಜಿ ವ್ಯೂ ತುಲೆ ತೋಟದ ಬಾರಿ ಸೋಕೊಂಡು ವ್ಯೂ ಮೇರ್ದುಲೆ ಟೆಂಪೋದ ಡ್ರೈವರ್ ಏಕಡೆ ವಿಡಿಯೋಡು ಟೆಂಪೋ ತೂಯಾರತೆ ಆಯ್ತದ ಡ್ರೈವರ್ ನೆಟ್ಟು ಮುಗುಡು ಉಂಡು ಬೊಕ್ಕ ಬೇತೆ ಮೀನ್ಲ ಉಂಡು ತಾಂಕ್ ದಿನ ಅವತ್ತೆ ನಿಕ್ಲೆ ಮೀನು ತೂಯರೆ ತಿಕ್ಕುಜಿ ಅವು ನೀರು ಪೂರ ಫುಲ್ ಉಂಡು ಅಂಚ ಗಾಯ್ಸ್ ಅಂಚಿರ್ದು ಕಲ್ಪನೆ ಉಂಡು ಪೊಯ್ ಕಲ್ಪನೆ ಇಟ್ಟು ನೀರು ಫುಲ್ ಉಂಡು ತೂಪವೇ ಗಾಯ್ಸ್ ನೆಟ್ಟೆ ನೀರು ತೂಲೆ ಕಾಂಗದ ಬೇಲು ಮುಟ್ಟ ನೀರುಂಟು ಗಾಯ್ಸ್ ಇನ್ನು ಕಲ್ಪನೆ ಇದೆ ನೀರು ನೆಟ್ಟೆ ತೂಲೆ ಗೈಸ್ ನೆಟ್ಟೆ ನೀರು ಫುಲ್ ಉಂಡು ಇನ್ನು ಮಸ್ತ್ ಡೀಪ್ ಉಂಡು ಇತ್ತೆ ಮಾತ್ರ ನೀರು ಫುಲ್ ಆತನು ತೋಜ್ಜಿ ನೆಟ್ಟೆ ಕಂಗದ ತೋಟ ತೂಯರ ಮಾತ್ರ ಮಸ್ತ್ ತಿಕ್ಕು ನಿಕ್ಲೆ ತುಲೆ ಅಂಚಿರ್ದು ಅವು ಬೇತದ ಜನತ ತೋಟ ಅವು ಉದ್ದಕ್ಕುಂಡು ಮಿತ್ತಿರ್ದು ತಿರ್ತು ಮುಟ್ಟ ಉಂಡು ಅಂದ ಇನ್ನು ಮೂಜಿ ಮಂತೆ ಉಂಡು ಇಂಚಿದ ತೋಟ ಮಿತ್ತದ ಫಸ್ಟ್ದ ಇಂದು ಸೆಕೆಂಡ್ ಅದು ತಿರ್ತದ ಥರ್ಡ್ದ ಗಾಯ್ಸ್ ನೆಟ್ಟೆ ಬೊಕ್ಕ ಅಂಡ ನೆಟ್ಟೆ ತರಕಾರಿಲ ಉಂಡು ನಿಕ್ಲು ತರಕಾರಿ ಪೂರ ತೂದುಪ್ಪರ ಅಂಡ ಇಂಕ್ಲ ಉರ್ದು ಇಂಚ ತರಕಾರಿ ಮಲ್ಪೇರು ಪಂದು ತೂಪವೆ ಐತ ಅಂಚು ಸೈಡ್ ತರಕಾರಿ ಉಂಡು ಪೀರೆದ ದೊಂಪ ಪೂರ ಉಂಡು
ಯಾನ್ ಎಕಡೆ ಬನ್ನಾಗ ಅಂಡೆ ಪೀರೆ ಪೂರ ಉಂಡು ಬಂದು ಅಂಚೆ ಸೈಡ್లో ಉಂಡು ರೂಪಾಯಿ ಯಾನು ಟಿಲ್ಲರ್ ಸ್ಟಾರ್ಟ್ ಆನ್ ಸ್ವಲ್ಪ ತೂಲಿ ಟಿಲ್ಲರ್ ಸ್ಟಾರ್ಟ್ ಮಾಡ್ತೇವೆ. ಗಾಯ್ಸ್ ನೆಟೊಂಜಿ ಗೊಯ್ಲುಂಡು ಆಲ್ರೆಡಿ ಇತ್ತೆ ಇನ್ನು ಮೂಜಿನೇ ಗೊಯ್ಲು ಮೂಜಿನೇಕ 4ನೇ ಗೊಯ್ಲು ಇನ್ನು 4ನೇ ಗೊಯ್ಲು ಯಾನ್ ಏತ್ ಪಂಡೆ ಆಜಿ ಏಳು ಗೊಯ್ಲು ಉಂಡು ಅಂಚೆ ಸೈಡ್ ಮಿತ್ತಲು ಉಂಡು ಇತ್ತೆ ಪೊಯ್ರ ಒಂದಿಜ್ಜಿ ದೇ ಪಂಡ ಅವಳು ಕಂಡು ನೀರು ಜಾಸ್ತಿ ಉಂಡು ಇನ್ನುದಿಲ್ಲ ನೆಟ್ಟಿಲ್ಲ ನೆಟ್ಟೇನೇ ನೀರು ಉಂಡು ಇಂದು ಪೀರೆದ ದೊಂಪ ಪೀರೆದ ದೈ ಕುಲ್ತೂರೆ ಮುಂಚೆ ಉಂಡು ಗೈಸ್ ನೆಟ್ಟೆ ಇತ್ತೆ ಬೆಂಡೆಕಾಯ್ದು ದೈತು ಒಲಿ ನೆಟ್ಟೆ ಬೆಂಡೆಕಾಯಿ ಉಂಡು ಬೆಂಡೆಕಾಯಿ ಆತಿಜ್ಜಿ ನಾನು ಒಂತ ಮೇಡು ಬೆಂಡೆಕಾಯಿ ಹಾಪುಂಡು ಅಂಚೆ ಸೈಡ್ ತೆಕ್ಕರೆ ಉಂಡು ನಿಕ್ಲೆ ನೆಟ್ಟೆ ತರಕಾರಿ ಪೂರ ಬೋಡಂಡ ನೆಟ್ಟೆದ ನಿಕ್ಲು ಕಮೆಂಟ್ ಮನ್ಪುಲೆ ನಿಕ್ಲೆ ಯಾನು ಬೊಕ ಕಾಂಟ್ಯಾಕ್ಟ್ ಮನ್ಪುವೆ ಅಸಲದ ದೈ ಅಂತ ಮಲ್ಲ ದೈ ಇನ್ನು ಮಲ್ಲ ದೈ ಅಲ್ಪ ಇಲ್ಲೆ ದೈ ಉಂಡು ಅವ್ನು ನರ್ತಿನ ಬಸ್ಸಲ್ಲೇ ನೆಟೆ ಒಂಜಿ ಟಿಲ್ಲರ್ ತುಲೆ ಗಾಯ್ಸ್ ನೆಟೆ ಮೂಜಿ 4 ಟಿಲ್ಲರ್ ಉಂಡು ಇನ್ನು ಕೆರೆಂಗ್ ಉಂಟು ನೆಟೆ ಕೆರೆಂಗ್ ನರ್ತಾರೆ ಇಲ್ಲೇ ಕೆರೆಂಗ್ ಉಂಡು ನೆಟೆಲ ಉಂಡು ಅವಳ ಉಂಡು ಕೆರೆಂಗ್ ಎಕಡೆ ಟೆಂಪೋ ಡ್ರೈವರ್ ಪಂಡದ ಯಾರನ್ನ ಟೆಂಪೋ ಟಿಲ್ಲರ್ ಇತ್ತೆ ಬರ್ಸ ಬರ್ತಿನ ಕಂಡು ದಪ್ಪಡತೆ ಐಕಡೆ ರಿಮ್ಮನ್ ಕುಲ್ಲವನು ಅವೇ ರಿಮ್ ಒಂಜಿ ರೈಟ್ ಸೈಡ್ ದ ಒಂಜಿ ಲೆಫ್ಟ್ ಸೈಡ್ ದ ತುಲೆ ರಡ್ಡು ಟಿಲ್ಲರ್ ನೆಟೆನ ಉಂಟು ಇನ್ನು ಟಿಲ್ಲರ್ ಇತ್ತೆ ಟೆಂಪೋಡು ಲೋಡ್ ಮಾಡ್ತೇರು ಟೆಂಪೋ ಅದೇ ಬೈದಿರು ತುಲೆ ಒಂಜಿ ಟಿಲ್ಲರ್ ನೆಟೆ ಉಂಡು ನಾನು ಪಾತ್ರೆರ್ನ ಕೇಂದ್ರ ಬಂದೇನೆ ಬಂದ ನೆಟೆ ಟಿಲ್ಲರ್ದ ಸೌಂಡ್ ಪಾತ್ರೆರ್ನ ಕೇಳಿಸಿ ಬರ್ಸದ ಮುಗಲಾಂಡು ಬರ್ಸ ಬರೋನುಂಡು ನೆಟ್ಟೆ ಬೂರುಂಡು ಬರ್ಸ ನೆಟ್ಟೆ ನೀರು ತೂವಲಿ ಗೈಸ್ ಇಂದು ಲಾಗ್ ನೆಟ್ಟೆ ನೆಂಡ್ ಮಾಡ್ತೇವೆ ಇನ್ನು ದುಂಬದ ಲಾಗ್ ಬಿಡ್ತೇವೆ ಈ ಲಾಗ್ ನಿಮಗೆ ಇಷ್ಟ ಅಂದ ಲೈಕ್ ಮಾಡ್ತೇವೆ ಶೇರ್ ಮಾಡ್ತೇವೆ ಸಬ್ಸ್ಕ್ರೈಬ್ ಮಾಡ್ತೇವೆ.